ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ಯಾನಿನಿ ಪಡುಬಿದ್ರಿಗೆ ಪೈದೆ ದಾಯಿಗ ಪಂಡ ಇನಿ ಒಂಜಿ ಸ್ಪೆಷಲ್ ಡೇ. ದಾದ ಪಂಡ ಇನಿ ವಿನೀಶ್ ನ ಬರ್ಡೇ. ಸೊ ಐಗಲ ಗೊತ್ತಿಜ್ಜಿ ಯಾನಿನಿ ಬೈದಿನ ಐಗಲ ಗೊತ್ತಿಜ್ಜಿ ಈ ಮುಲ್ಪ ಬತ್ತದು ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಶಾಪ್ ಪೋದು ಇಂಕ್ಲು ಕೇಕ್ ಪತ್ತೊಂದು ಬರ್ಕ. ಸೊ ಬಲೆ $490 ಮೇಲಿದ್ದು ಇದೆಲ್ಲ ಸೇಮ್ ಪ್ರೈಸಾ? ಹ್ಯಾಪಿ ಬರ್ಡೇ ವಿನೀಶ್ ಅಂತ. ಯಾನು ಇತ್ತೆ ಕಾರ್ ಹಿಡುಕುಲ್ದೆ ಇನ್ನೆಲ್ಲ ಎತ್ತೆಂದು ಪೋಯರೆ ಏರು ಬೈದರೆ ಗೊತ್ತುಂಡ ಈರೆಗ ಹೊಸತ್ತು ಜನ ಅತ್ತು ಗೊತ್ತುಂಡು ಗೊತ್ತುಂಡತ್ತೆ ಅಂದ್ ಮೊರನೆ ನನ್ ಮಾತೆರ್ಲ ತೂಯಿನಾತೆ ಮೊರನಿ ಮಾತೆರ್ಲ ತೂಯರತ್ತೆ ಏನಿ ಏನನ್ನು ತಂದು ಪೋಯರೆ ಬೈದೇರು ಯಾನ್ ಇನಿ ಬಂದತ್ತಿ ಆಪಲ ಯಾನೇ ಬರ್ಪಿನ್ಲೆ ತಂಪೋವರೆ ದಿನ ಏರಗ್ಲ ಗೊತ್ತಿತ್ತು ಜಾತಿ ಇನಿ ಗೊತ್ತಾ ಒಂದುಂಡ ಅಂದ್. ಸೊ ಬಲೆ ನಮ್ಮ ಇಲ್ಲಗ್ ಪೋಯಿ ನಮ್ಮ ಇಲ್ಲಗ್ ಪೋಯಿ ನಮ್ಮ ಇಲ್ಲ ಪೋದು ವಿನೀಶ್ ನ ಎಕ್ಸ್ಪ್ರೆಷನ್ ಎಂಚೆಪ್ಪುಂಟು ಅಂದ್ ತೂಕ. ತಕೋ ಏನಿಲ್ಲ ತಂದೆ, ಏನ್ ತರ್ಲಿಲ್ಲ. ನಂಗೋಸ್ಕರ ನಾನು ಹಾಕೋತೀನಿ ಹಾಗಾದ್ರೆ. ಬರ್ಡೇ ಬಾಯ್ ಬರ್ಡೇ ಬಾಯ್ ಹ್ಯಾಟ್ ಎಲ್ಲ ಹಾಕೊಂಡು ರೆಡಿಯಾಗಿ ನಿಂತಿದ್ದಾನೆ ಕೇಕ್ ಕಟ್ ಮಾಡ್ಲಿಕ್ಕೆ. ಬೇಡ, ನಾನ್ ಕಟ್ ಮಾಡ್ತೇನೆ, ಆಗ್ಬೋದಲ್ಲ? ನಿಮ್ಮಿಬ್ರಿಗೆಲ್ಲ ನನ್ನಗೋಸ್ಕರ ನೋಡಿ ಕೇಕ್. ಹ್ಯಾಪಿ ಬರ್ತ್ಡೇ ವಿನೀಶ್. ಸೈಡಲ್ಲಿ ಓಕೆ ಮ್ಯಾಚ್.
Happy birthday to you. Happy birthday to you. No, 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 no. Happy birthday, happy birthday. Vinnu, adalli call. Jara cake poda. Thank you very much. ಬರ್ಡೇ ಬಾಯ್ ನೋಡಿ ಹೇಗಾಗಿದ್ದಾನೆ ಅಂತ ಹ್ಯಾಟ್ ಎಲ್ಲ ಹಾಕೊಂಡು. ಬಾಯ್ ಬಾಯ್. ಈಗ ಈ ಪೀಸ್ ನನ್ನ ಅಪ್ಪಯ್ಯದ ನನ್ನ ಅಣ್ಣನಿಗೆ ಸೇರಿ ಈಗ ನಮ್ಮ ಮನೆಯಲ್ಲಿರುವ ನನಗೆ ಅಪ್ಪ ಅಮ್ಮ ಎಲ್ಲ ನನ್ನ ಅಕ್ಕ ಮತ್ತು ನನ್ನ ಹೊಸತಾಗಿ ಬಂದ ಅಣ್ಣ. ನಾನು ಸ್ವಲ್ಪ ಕಾಮಿಡಿ ಮಾಡ್ತೇನೆ, ಅಂದ್ರೆ ಸ್ವಲ್ಪ ರಿಯಲ್ ಅಂತ ಅನ್ಕೊಂಡಿದ್ದೀನಿ. ನಮಸ್ಕಾರ. ಏನೆಲ್ಲ ಸುಳ್ಳು ಏನಿದೆ ಗೊತ್ತು, ಹೈಟ್ ಮಲ್ಲ ಏನೆಲ್ಲ ಸುಳ್ಳು ನೋಡಿ ಏನು ಅಂಡೆ ವಯಸ್ಸು ಆರ್ಯಾಗ್ಲ ಕೇಕ್ ಕೊಡ್ತ ಓಕೆ. ಅಂದ್ ಎನ್ನ ಪುಡರ್ ನೇನೆ ವಾ ಪತನ್ ಕೈಟ್ ವಿಷಂ ಪರಬಣ ಆರ್ಯಾಗೆ ವೆರಿ ಗುಡ್. ಥ್ಯಾಂಕ್ ಯು ವೆರಿ ಮಚ್. सर इतने यही कहती हूँ जो बड़ा वो ಅತ್ತಿಂದ ಬರ್ಡೇ ಗಿಫ್ಟ್ ಕೊಳ್ತೀರಕ್ಕೆ ಬೇಜಾರಾಗಲಿ ಅಂತ ಈಗ ಪೂರ ಕೇಕ್ ಅಣ್ಣನ ಸೈಡ್ ಗಿಫ್ಟ್ ಉಂಟು. ಗಿಫ್ಟ್ ಅಣ್ಣನ ಸೈಡ್ ಗಿಫ್ಟ್ ಅಲ್ಪ ಕಾತುಂಟು. ಇಯೇ ಕೊರು ಎನ್ನ ಮೆಗ್ಗೆಗೆ ಮಸ್ತ್ ಇಷ್ಟ ಆಪಿನ ಗಿಫ್ಟ್. ನೋ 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 ಇಯೇ ಕೊರು ತೊಂದರೆ ಈ ಕೊರು. ಗಿಫ್ಟ್ ದಾದ ಪಂಡ ಎಕ್ಸೈಟೆಡ್ ಇಜ್ ಬೊಚ್ಚಿ ಕೊರು ಗಿಫ್ಟ್ ಕೊರು.
ಎನ್ನ ಮೆಗ್ಗ್ಯಾಗ ವಾಲಿಬಾಲ್ ಪಂದ್ ಮಸ್ತ್ ದಿನಾಡ್ ದಿಂಚಿ ಪನೊಂದಿತ್ತೆ ಅಂಚಾಯಾಗ ಎನ್ನ ಲೆಕ್ಕೊಡು ವಾಲಿಬಾಲ್ ಗಿಫ್ಟ್ ಅದ್ ಕೊಡ್ತೆ ನಿವ್ಯಾ ಫೇವರೇಟ್ ಕಂಪನಿ ದಿನ ತಿಂಚು ನನ್ನೆಲ್ಲ ಏನಂತಿತ್ತೆ ಏನನ್ನದಿತ್ತೆ ನನ್ಗೆ ದುರಂಕಾರಿ ಹೆಂಗೊಂಜಿ ದೊಡ್ಡ ಗಿಫ್ಟ್ ಲಕೋಲ್ಪುರಿ ಆ ಏಟು ಪೂರ ಗಿತ್ತಂಪ ದಾಂಡೆ ಇನ್ನಿ ಫೈನಲಿ ಕೊಲಿಯತ್ತ ನನ್ನ ಕೆಟ್ಟಿರ್ತೀರಿ ಎಷ್ಟು ಧೈರ್ಯ ನಿಮಗೆ ಇನ್ನು 10 ಜನ್ಮದಲ್ಲಿ ಕೂಡ ನಾಯಿಕಾಗುದಿಲ್ಲ ಮುಂದಿನ ಲೈಫ್ ಆಶೀರ್ವಾದ ಮಲ್ಪುಲೆ ಫ್ರೆಂಡ್ಸ್ ಆಶೀರ್ವಾದ ಅಂಪರ ಪಣ ಆಶೀರ್ವಾದ ಅಂಪ್ಲೆ ಮುಂದೆ ನೇತ್ನಿಯರ್ ಬರ್ಡೇ ಬರ್ತಿದ್ಯಾ 13th year ಬರ್ಡೇ ವಿನಿಶ್ನ ಸೊ ಇನಿ ಮುಟ ಖುಷಿ ಟಿತ್ತೆ ಮಸ್ತ್ ನನ್ಲ ಖುಷಿ ಟಿಪ್ಪಾಡ್ ಪಂದ್ ಮಾತೇರ್ಲ ಆಶೀರ್ವಾದ ಮಲ್ತಿ ಸೊ ಫ್ರೆಂಡ್ಸ್ ವಿನಿಶ್ನ ಇನಿ ಬರ್ಡೇ ಲೆಕ್ಕಡ್ದು ಒಂಜಿ ಬೇರೆ ಮಲ್ಪೊಡು ಅವು ದಾದ ಪಂಡ ಇನಿ ಈ ಬ್ಲಾಗ್ ಇಜ್ಜಿ ನೆಕ್ಸ್ಟ್ ಬ್ಲಾಗ್ ತೋಪದ್ ಕೊರ್ಪ ನೆಕ್ಸ್ಟ್ ಬ್ಲಾಗ್ ತೋಪದ್ ಕೊರ್ಪ ಸೊ ಪಾರ್ಟ್ 2 ಲಾಗ್ಗೋಸ್ಕರ ಪೂರಕುಲ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅಂತೇಳಿ ಕೇಕ್ ಒಂದು ಚಿತ್ರ ವಿನಿಶ್ ಅಂತ ಬರೆಯಿರಿ ಅಪ್ಪನಿಗೆ ಎಂಟು ಪೂರಕುಲ ಒಂದು ಕೇಕ್ ಉಂಟು ಸೊ ಓಕೆ ಫ್ರೆಂಡ್ಸ್ ಸೊ ನಮಿತ್ತ ರಾಮ್ ಕೃಷ್ಣ ಬೆತ್ತ ಶಿವ ಪೂರಕ್ಕೆನಲ್ಲ ಪುರ ಪಂತೆ ಎಂಟುಳಿದ್ದ ಎಂಕೆನ ಲಾಗ್ ನೆಂಡ ಅಂತಂತಲ್ಲ ಹರೇ ರಾಮ ಹರೇ ಕೃಷ್ಣ. Bye.